ಮಗಲೇಕ ಪೊದು ಆಯರ ಬಾಕಿ ಉಂಡ. ಎಡ್ಡೆಡ್ಡೆ ಆನುಕ್ಲು ಎನ್ನ ಕೈಟುಂಡು. ಇಂಜಿನಿಯರ್, ಬಿಸ್ನೆಸ್ ಮ್ಯಾನ್, ಗೌರ್ಮೆಂಟ್ ಬೇಲೆ ಮಾಂತೋ ಟೈಪುದ ಆನುಕ್ಲು ಎನ್ನ ಕೈಟುಲ್ಲೆರ್. ಪೀತು, ಇರ್ನ ಮಗಲೇಕ್ ಮದ್ಮೆ ಆತುಂಡ? ಎಡ್ಡೆಡ್ಡೆ ಆನುಕ್ಲು ಎನ್ನ ಕೈಟ್. ಇದ್ದಿ ಹೆಚ್ಚು ಯಾನ್ಲ ಒಂಜಿ ಮಗಲೆಗ್ ಪೊದು ನಡೋಂದಿಲ್ಲ, ಒಂಜಿಲ ಸೆಟ್ ಆವೊಂದಿದ್ದಿ. ಒಂಜಿ ಗೌರ್ಮೆಂಟ್ ಬೇಲೆ ದಾನ ತೂಪುನಂಡ ಇಂಚ. ಗೌರ್ಮೆಂಟ್ ಜಾಬ್ ದ ಆನು ಬೋಡಾಂಡ ಎಲ್ಲ ಡಿಮ್ಯಾಂಡ್ ಇಪ್ಪುಣೆ. ಒಂಜಿ 100 ಪವನು ಬಂಗಾರ, 2 ಎಕರೆ ಜಾಗೆ, ಬುಕ ಒಂಜಿ ಕಾರ್, ಬೆನ್ಸ್ ಕಾರ್ ಆವಡು. ಆತಿತ್ತಂಡ ಗೌರ್ಮೆಂಟ್ ಆನು ರೆಡಿ. ಆತ ಮಾತ ಕೊರುಂಡ ಎನ್ನ ಮಗಲೇನು ಬಂಗಾರದ ಲೆಕ್ಕ ತೂವೇರತ? ಬಂಗಾರದ ಲೆಕ್ಕ ತೂವೇರು. ಬಂಗಾರದ ಲೆಕ್ಕ ಅಂಡ ಇರ್ನ ಮಗಳ ದಿನಲ ಕುಸಿಟ್ಟೆ ಇಪ್ಪಾಲು. ಏತು ಕುಸಿಂದಂಡ 10 ತಿಂಗಳೊಟ್ಟು ಈರ್ನ ಮಗಳೇನು ಯಮಲೋಕ ಬಿಡುವೇರು. ಆತು ಕುಸಿಟ್ಟು ಬಿಡುವೇರು. ಓ ಬೇಬಿ ಪಟ್ರಿಲಾಡೆ ಬೇರೆ ಕಾಣ ಬಾಲದೆ.